ಕಣ್ಣೊಟ್ಲೆ ಏನಿದೆ ಜಗ್ಗಿ ತುಂಬ ಚೌಡ್ ಬರ್ಕೊಂಡು ಬಂದ್ವಿ. ಒಂದು 5:30 ಗಂಟೆಗೆ ಸುಮನ್ ಸರ್ ಫೋನ್ ಮತ್ತೆ ಪಂಡೇರಿ, ಟಿವಿ ಡಿತೆ ಅನೌನ್ಸ್ ಆವೊಂದುಂಟು ರೂಪಕ, ತೂಲೆ ಬಂದು. ಯಾನ್ ದುಂಬು ಅಕ್ಮಗಿನ ನಮ್ಮ ಜಿ ಟಿ ತೆಗೆದು 2010 ಬ್ಯಾರಿ ಮೂವಿ ತೆಗೆದು. ಅವಾಗ ಯಾನ್ ಏಪಲ ಟಿವಿ ತೂತು ಜೆಕ್ ಫೋನ್ ಬಂದು ಬಂದೆ ಗೊತ್ತು. ಫಸ್ಟ್ ಟೈಮ್ ಮೇರ್ ಬನ್ನಿ ತೂಲೆ ಬಂದು ತೂತು ಮಮ್ಮುಟ್ಟಿ ಸರ್ ಅನೌನ್ಸ್ ಆಗಿ ಫಿರ್ ನೆಕ್ಸ್ಟ್ ರೂಪ ವರ್ಕಾಡಿ ಬಂದು ಬಂದಾಗ ಯಾನು ದಾದ ದಾದ ಮಲ್ಕೊಡು ಬಂದು ಗೊತ್ತ ದಾವಣ್ಣ ಆತು ಬುಲ್ಲೆ ದಾವಣ. ಈ ಪಲ್ಲೆಗೆ ಮಸ್ತ್ ಏರುಪೇರು ಇತ್ತು ಲೈಫ್. ಡ್ರಾಮಾ ಮಲ್ಪುನು, ಮೂವಿ ಮಲ್ಪುನು, ಒಂಜಾತ್ ಬ್ಯಾಡ್ ಕಮೆಂಟ್ಸ್ ತೊಟ್ಟು ಫುಲ್ಫಿಲ್ ಪಂದ್ ಆತು. ಜಿಯಾನ್ ಪನ್ಪಿನ ಮೇಡಮ್, ಫುಲ್ಫಿಲ್ ಪಂದ್ ಏಪಲ್ ಆಪಿಜೋ. ಎಂಕ್ ನಿಗಲ್ ಮಸ್ತ್ ಜನ ಎಂಕ್ ಏಪಲ್ ಬ್ಲೆಸ್ ಮಂತೊಂದಿತ್ತೆ, ರೂಪಕ ಈ ರಡ್ಡೆ ಅವಡು ಬಂದು. ಒಂಜಾತ್ ಜನಕ್ಕೆ ಪಂತೇರೆ, ರೂಪಕ ಈ ರಡ್ಡೆ ಅವಡು, ಇರೆಗ್ ಒಂಜಿ ಅಂಚ ಅವಡು, ಇಂಚ ಅವಡು ಬಂದು. ಆ ಬ್ಲೆಸ್ಸಿಂಗ್ಸ್ ಬೊಕ ನಿಗಲ್ಲ ಮಾತೆರೆಲ್ಲ ಪ್ರೀತಿ, ದೇವೇರ್ನ ದಯ ಇತ್ತಿನ ಗೊತ್ತು. ಚೀಪ್ ಅವಾರ್ಡ್ ಎಂಕ್ ತಿಕ್ಕರೆ ಸಾಧ್ಯನೇ. 100%, 100%. ನನ್ನ ಪಪ್ಪಗೆ ಗೊತ್ತು ಚೆಕ್ಕಿಯರೆ. ಅದೇ ಪಾಪ ಏತು ಗೊತ್ತಾದ ಬಂದು ಗೊತ್ತು ಜ ಪಂಡೆ ನ್ಯಾಷನಲ್ ಅವಾರ್ಡ್ ಬೈದು ಎಂಕ್ ಬಂದು ಅದು ತೆಲ್ತೀರ ಆತೆ. ಬೊಕ ಅರೆಗ್ ಅನ್ನ ಎನ್ನ ಎನ್ನ ಲೈಫ್ ಹೊಡೀತು ಜರ್ನಿ ಇಡ್ಲ. ಎನ್ನ ಪಪ್ಪಗೆ ಇರ್ಲ ಫೋನ್ ಬಂದು ಇರ್ನ ಮಗಳಿಗೆ ಇಂಚ ತಿಕ್ಕಿದ್ ಪಂತಿನ ಕೇಳಿದ್ದಿ. ಫಸ್ಟ್ ಟೈಮ್ ಎನ್ನ ಪಪ್ಪಗೆ ನಡು ಮುಂಚೆ ಫೋನ್ ಬರೋದಿತ್ತು. ಅರ್ಜೆಂಟ್ ಇರ್ನ ಮಗಳಿಗೆ ದಾದೆ ಅವಾರ್ಡ್ ದಿಕ್ಕಿನಿ ಬಂದ. ಎನ್ನ ಪಪ್ಪ ದಾದನ ಗೊತ್ತು ನ್ಯಾಷನಲ್ ಗೆ ತಿಂತಿರು ಪಪ್ಪ. ಬಟ್ ಅಮ್ಮನ್ ಮಿಸ್ ಮಲ್ತೆ ಯಾನ್ ಮಸ್ತ್. ಎನ್ನೊಂದಿತ್ತು ನಿಂಗೆ ಮೊದಲ ಮಿನ್ನಿ ಅಮ್ಮ ಇದ್ದದಲ್ಲ, ಮಸ್ತ್ ಸೆಲೆಬ್ರೇಷನ್ ಮಲ್ವೇರು ನನ್ನ ಮಗಳಿಗೆ ಒಂದು ಇಂಚಿನ ಅವಾರ್ಡ್ ಟಿಕೆಟ್ ಬಂದು. It's okay. ಒಲಾನ ಒಂದು ಬ್ಲೆಸ್ಸಿಂಗ್ ಉಪ್ಪು ಅರ್ನ ಇದಿನ ಸಾಧ್ಯ ಜೀತು ಬಲ್. ಬೊಕ ಎನ್ನ ಗುರುಕುಲ್ ವಿಜಯ್ ಕುಮಾರ್ ಕೊಡಿಯಲ್ ಬಲ್ ಅರ್ಲ ಏಪಲ ಪನೊಂದು ಬೇರೆ ರೂಪ ಲೈಟ್ ಅವಳು ನಿಕ್ಕಿ ರೀಚ್ ಆಪರ ಏಪಲ ಪೋದು ಬಂದು. ಇರ ನಾತ್ ಮಾತೆಲ್ಲ ದೊಂಕುದೇರು, ಇರ ನಾತ್ ಮಾತೆಲ್ಲ ಪಂತೇರು. ಅವು ಖುಷಿ ದೊಡ್ಡ ಮರೆತು ಹೋಗ್ಬಿಡ್ತಾನೆ. ಏಪಲ ನಮ್ಮ ದೊಂಕುನ ಕುಲ್ ಕೊಡಿದ್ದು ನಮ್ಮ ಇತ್ತು ಹಾಕುಚಿ. ಸೊ ಅಕ್ಕನಿಗೆಲ್ಲ thanks. ಮಾತಿರಗೆಲ್ಲ ಈ ಚಿಂತೆ ಮಾತೆಲ್ಲ ಮೋಕೆ ಮಲ್ಪೇರು. ಏನಲ್ಲಪ್ಪ, ಲೈಫ್ ಆ ಒಂದು ಪೋಗುಣ ಇಪ್ಪಲ್ಲ, ಕಹಿ ಘಟನೆ ಪೋಡದೆ ಲೈಫ್ ಇಪ್ಪಲ್ಲ. ಆ ನಿಖಲ್ ಮಾತೆಲ್ಲ ಇರುತ್ತೆ. ಆ ನಾಟಕ ಮಲ್ಪುನ ದಿಂಚಿ ಇನ್ನು ಕೂಡ ಹಿಂಗೆ ಸಪೋರ್ಟ್ ಬಂದಿನ ವಿಡಿಯೋ ಮಾತಿರಲ್ಲ. ಪ್ರತಿಯೊಂದು ಎಲ್ಲೆಲ್ಲಿ ಆಕ್ಟಿಂಗ್ ಬತ್ತಿನಲ್ಲ, ಹೋಗಿ ಬತ್ತಿನಲ್ಲ, ಹಿಂಗ್ ಮಾತ್ರ ಸಪೋರ್ಟ್ ಬಂದಿನ. ಐಕ್ ವಿಜಯಣ್ಣ ಪಂಡೇರು ಫಸ್ಟ್ ನಮ್ಮ ನಮ್ಮ ವಿಡಿಯೋದ ಕೊಡು. ಐಕ್ ಹಿಂಗ್ ನಿಕ್ಲೆಗ್ ಒಂದು thanks ಬಂದ್ರೆ ಇತ್ತು ಬಸ್. ದಾಗೋಣ ದಾದ ಏತ್ ಎತ್ತರಕೊಂಡೈತೆ ಬಿರಿ ನಿಖಲ್ ಅಂತ. ಖಂಡಿತ ಒಳ್ಳೆ ಖಂಡಿತ ಅಂಚನೆ ಈ ಈ ಎನ್ನ ಅವಾರ್ಡ್ ನನ್ನ ಮುಖ್ಯಮಂತ್ರಿ ಮಾತೆಯನ್ನ ತುಳುನಾಡಿಗೆ ಅರ್ಪಣೆ ಮಂತೊಂದು. ಸ್ಟೇಜಿಗೆ ಫುಲ್ಫಿಲ್ ಆವೊಂದಿಲ್ಲ ನಲ್ಲ ಆ ನೇನು ಕಂಟಿನ್ಯೂ ಮಾಡ್ತಾರ ಈ ಪೇಮೆಂಟ್? ಖಂಡಿತ. ದಾಯಪಂಡ ಎಂಕ್ ಗೊತ್ತಿತ್ತಿನ ಮಟ್ಟೆ ಒಂಜಿ ಆರ್ಟ್ ಫಿಲಮ್ ಮಲ್ಪುನಗ ರಿಟರ್ನ್ಸ್ ಬರ್ಕೊಂಡು ಬಂದು ನಾವು ಸುಪ್ಪುಜಿ ಎರೆಗ್ಲ. ಪಂಡ ಥಿಯೇಟರ್ ವಾತ್ ದಿನ ಬಲಿ ಪೂಜಿ. ನಮ್ಮ ಕೊರಮ ಮಲ್ದ, ಜೀಟಿಗೆ ಮಲ್ದ, ಜೀಟಿಗೆ ರಿಲೀಸೇ ಮಲ್ದಿದ್ದೀರಿ. ಅವ ಅದು ಬಲಿ ಪೂಜಿ ಹೆಂಗ್ ಗೊತ್ತು ಬಲಿ ಪೂಜಿ ಬಂದು. ಅವಾಗ ನಾವು ಒಂದು ಕಾಂಪ್ರಮೈಸ್ ಮಂತಕ್ಲೆ ನಮ್ಗೊಂದು ಚಾನ್ಸ್ ಕೊರ್ನಾಗ ಅಂತ ಕಮರ್ಷಿಯಲ್ ನಾವು ಬದುಕಿರೋಸ್ಕರ ಮಲ್ಪೋದೆ movie. Art film ಒಂಜಿ ಹೆಲ್ಪ್ ಮಲ್ದಿಲೆಕ್ಕ ಆಪುಂಡು ಒಂಜಿ ಕಮ್ಮಿ ಪೇಮೆಂಟ್ ಪೋಂಡ. ಅಂಚೆ ಎಲ್ಲ ಒಂದು ಫೀಲ್ ನನಲ್ಲ ಆತೆ. ಐದು ಬುಕ್ಕದಲ್ಲ ಜಾಸ್ತಿ ಆರ್ಟ್ ಮೂವಿಲ ರೀಚ್ ಆವೊಂದುಂಡ? ಇಜ್ಜಿ, ಐದು ಕಾಲ್ ಬೈದು ಜಿತ್ತೆ ಕಾಲ್ ಬೈದಿಜಿ. ಅಂಡ್ ಇನ್ನ ಬರಿ favourite art film ಇಪ್ಪಲ್ಲ. First preference ರಂಗಭೂಮಿ, art film first. Commercial board number board ಬಂದು ಪೇಮೆಂಟ್ಗೋಸ್ಕರ ಅಂತಲ್ಲ, ಅಂಚೆ ಬಂದದ್ದು ನಮ್ಮ ಬೇಲೆ ಅದ ಮ್ಯಾಮ್ ಅವು. ಸೊ ಮಾತೆಲ್ಲ ಒಟ್ಟು ಮ್ಯಾನೇಜ್ ಮಂತ್ board.